ಇರೆ ರಾಜುನ ಅಪ್ಪತೆ ಅಂದೆ ಇರೆ ನೆಂಚಿನೆಗೆ ಲೆತ್ತನೆ ಗೊತ್ತುಂಡೆ ಉರುವಾಪುಣೆಗತ್ತೆ ಏನೇ ಅದೇ ಕಲ್ಪನೆ ಬೂಸಿ ದಾನೆ ಹಾಗೆ ಮಗ್ಗಿ ಬಂದಿರ ಗೊತ್ತಿಗೆ ಅಂದವೆ ಇಜ್ಜಿ ಪಪ್ಪ ಗೊತ್ತುಂಡು ಅಪ್ಪಣ ಪಣೆ ಮಗ್ಗಿ ತುಳಿ ಇತ್ತನೆ ಮಲ್ಪಣೆ ಕ್ಲಾಸ್ ಇಲ್ಲ ಅಯ್ಯ ಮೂಜಿ ಮೂಜಿ ಸಬ್ಜೆಕ್ಟ್ ಫೈಲ್ ಅವು ತೊಂದರೆಕ್ಕಿ ದುಂಬು ಐನೆಡು ಫೈಲ್ ಇಂತೆ ಇತ್ತೆ ಮೂಜೆಡು ಫೈಲ್ ಏರಾಯಿ ನನ್ನ ದುಂಬುಗು ಒಂಜೆಡು ಫೈಲ್ ಅವೆ ಅವು ತೊಂದರೆಕ್ಕಿ ಕ್ಲಾಸ್ ಮಲ್ಪಣಾಗ ಜೆಪ್ಪೆರಂಡು ಆಯ್ ಜೆಪ್ಪಲೆಕ ಪಾಠ ಮಲ್ಪುಣೆ ಇಂಚಿನಿ ಮಾತೆಗ್ಲ ಆಯ್ನ ವಯಸ್ಸ ಒಂದು ಬರೋಡ್ಚೇವೆ ಹಾಗೆ ಒಂಜಿ ಲೆಕ್ಕದ ಗಂಡಲ ಗೊತ್ತೇಜಿ ಕೇಣಾಗ ಲೆಕ್ಕದ ಗೆಣ್ಣರಲ್ಲಿ ಲೆಕ್ಕ ಜಾಸ್ತಿ ಗೆಣ್ಣು ತುಳಿ ಆಯ ಕ್ಲಾಸ್ ಹಿಡ್ಕೊಂಡು ಒರಿಯೇ ಚಾಕ್ಲೇಟ್ ತಿಂಪನಿ ಅಂದಮೆ ಟೀಚರ್ಗೆ ಒಂಜಿ ಚಾಕ್ಲೇಟ್ ಕೊರಿಯರ ಆಯ್ತನಿಕ್ ತುಳಿ ಮಾತೆಗ್ಲ ಆಯ್ನ ಸಪೋರ್ಟ್ ಮಲ್ಪಣ ಆಯ್ನ ದುಂಬು ಎಡ್ಡೆಡಿ ಜೀವನ ನಡಪೋಡನ್ನ ಎಡ್ಡೆ ಕಲ್ಪೋಡನ್ನ ನಿಗ್ಲ ಆಗುವಂತೆ ಬುದ್ಧಿ ಬನ್ನಿ ಇಲ್ಲಲ್ಲ ಬುಕ್ಕಲ ಎಂಕಲ್ಲ ಮುಳು ಬುದ್ಧಿ ಬಲ್ಪ ಎಡ್ಡೆ ಓದಿಯನ ಎಡ್ಡೆ ಜೀವನ ತುಲಾ ಟೀಚರ್ ಬಂಡ್ಯದ ನಾನೆಲ್ಲ ಎಡ್ಡೆ ಕಲ್ಪಲ